Hi guys, welcome back to my YouTube channel. One, two, three, four. So ini 14th February 14th ಇತ್ತ ಟೈಮ್ ಬೈಯಡ್ 7 ಕಾಲಾಂಡ್ ಸೊ ನನ್ನ ಎನ್ನ 9:41 ನನ್ನ 4 ಗಂಟೆ ಉಂಡು ನನ್ನ ಹಸ್ಬೆಂಡ್ ಬರ್ಡೇಗೆ ನಮಗೆಲ್ಲ ಎನ್ನಟ್ಟಿಗೆ ಪಾತ್ರ ಬಂದೆ ಯಾ ಬಂದಪ್ಪು 1 ಇಯರ್ ಆಯ್ಬೊಕ್ಕ ಎಂತ ನಿಕ್ ಫೆಬ್ರವರಿ 14th ಅದೇ ಆಗಿನ 7 ತಿಂಗಳು ಬತ್ತಿ ಆಂಡ್ ಸೊ ಅಂಚ 16 ಗಂಟೆ ವಿಶ್ ಮಾಡ್ಕೊಡು ಬಕ್ಕ ಯಾರನ್ನ ಇದನ್ನ ಗಿಫ್ಟ್ ನರಿ ಕೊರಡು ಅಪ್ಪ ಇಂಟ್ಲಟ್ಟಿಗೆ ಶೇರ್ ಮಾಡ್ತಾರೆ ದಾದ ಗಿಫ್ಟ್ ಕೊಡ್ತಾ ಬಂದಿಲ್ಲ ಸೊ ನಿಕ್ಲ ತೂಲೆ ಕಂಪ್ಲೀಟ್ ಆದ ಬ್ಲಾಗನ್ನು ದಾದಂದು ಇದು ತಿಂಗಳು ಒಂದು 11, 12, 14th ಅಂಚ ಡೇಟ್ ಗಾನಾಗ ಪೂರ ಆಗ ತಮ್ಮ ಪೂರ ಬರ್ಪುಂಡು ತಮ್ಮ ಶೀತ ಪೂರ ಹಾಪುಂಡು ಕೆಲವು ಅಂಚ ಪನ್ಪೇರು ಅವತ್ತು ತಿಂಗಳು ಚೇಂಜ್ ಆನಾಗ ಅಂಚ ಕೆಲವರು ಹಾಪುಂಡು ಬೊಕ್ಕ ಕೆಟ್ಟ ವೆದರ್ ಚಳಿ ಆಟ ಅಂಚೆಲ್ಲ ಹಾಪುಂಡು ಬಂದು ಸೊ ಜಾಗ್ರತೆ ಮಲ್ತಿನ ಹತ್ತಲ ಇದು ತೆಲು ಜೋಕ್ಲೆ ಇದು ವೆದರ್ ಅಡ್ಜಸ್ಟ್ ಹಾಪುಂಡು ಅಂತ ಬಂಗ್ ಹಾಪುದು ಸೊ ನಾನು 16 ಗಂಟೆಗೆ ಬ್ಲಾಗ್ ಕಂಟಿನ್ಯೂ ಮಾಡುತ್ತೆ ಬೊಕ್ಕ 16 ಗಂಟೆ ವಿಶ್ ಮಾಡ್ತದೆ ಕಂಟಿನ್ಯೂ ಮಾಡ್ತಾರೆ ಸೊ ಗೈಸ್ ಇತ್ತೆ 11 ಗಂಟೆ ಆಂಡ್ ನಾನು 1 ಗಂಟೆ ಉಂಡು 16 ಗಂಟೆ ಆಯರೆ ಬರ್ಡೇ ಬಾಯ್ ನಿತ ಬರ್ಡೇ ಬಾಯ್ ನೀ 14th ಅತ್ತೆ ಬರ್ಡೇ ಬಾಯ್ ನಿತ ಗರಡಿ ಜಾತ್ರೆ ಪೋತೀರು ನಮಕ್ ಪೋಯರ ಆಪುಜಿ ದಯ ಪಂಡ ಬಾಲೆಲ್ಯ ನೈಟ್ಗೆ ಈ ಪನಿಕ ಆಪುಜ್ಲೆ ತುಂಪೋಯರೆ ಅವತ್ತಂಡ ಬಾಲೆ ತೆಮ್ಮಲುಂಡು ಸೊ ಅಂಚ ದಾರೆ ಪೋತೇರು ಫ್ರೆಂಡ್ಸ್ ನಕ್ಲೊಟ್ಟಿಗೆ ಬೊಕ್ಕ ನೈಟ್ ಯಾನು 11 ದುಂಬು 16 ಗಂಟೆ ದುಂಬು ಬರ್ರೆ ಪಂತೆ ಸೊ ತೂಡು ಏತು ಪೊರ್ತು ಮಾಲ್ಪೇರು ಪಂಡು ಒಂಜಿ ಗಿಫ್ಟ್ ತೂತೇರಂದೆನ್ನು ಅದನ್ನು ಗೊತ್ತುಜ್ಜಿ ಆರೆ ಕಡೆ ಕ್ಯಾಶ್ ಬೋಡಿತ್ತಿನರಿಗೆ ಚೇಂಜ್ ಐಕ್ ಈ ಬ್ಯಾಗ್ ದಿತ್ತಿತ್ತೀರಿ ಆನ ಒಂಜಿ ಗಿಫ್ಟ್ ನಿಟ್ಟು ದೀತಾನೆ ದೂತೇರ ಗೊತ್ತುಜ್ಜಿ ಮಲ್ಲೆ ಜಾಂಡ ಓಪನ್ ಮಾಡ್ತು ದೂತಿದ್ದೇನೆ ಅಂತ ಖಾಲಿ ಗಿಫ್ಟ್ ಮಾತ್ರ ಕೊಡ್ತೀನಿ ಆಯ್ತಾ ಅದಕ್ಕೆ ಒಂಜಿ ಗಿಫ್ಟ್ ಗೊತ್ತಾವು ಒಪ್ಪಂದು ಗಿಫ್ಟ್ ತಿಳ್ಕೊಂಡು ಅವಾಗ ಗೊತ್ತಿದ್ದೆ ಬರ್ಡೇ ವಿಶ್ ಮಾಡ್ತದೆ ಮತ್ತು ಕಾಂಡೆ ಅನ್ನೋ ಗಿಫ್ಟ್ ಕೊರಡು ಅಪ್ಪಾಗ ಬ್ಲಾಗ್ ಮಾಡ್ತಾರೆ ಸೊ ಹಸ್ಬೆಂಡ್ ಜಾತ್ರೆ ಪೋದು ಬತ್ತೇರು ಮೊಬೈಲ್ ತೊಗೊಂದುಲ್ಲೇರು ಯಾನ ಬೇಗ ಬರ್ರೆ ಪಂದಿತ್ತೆ 16 ಗಂಟೆ ದುಂಬು ಬರ್ರೆ ಪಂದಿತ್ತೆ ಸೊ ಅವ್ರು 11 ಬತ್ತಿತ್ತೇರು ಬೊಕ್ಕ ಹಿಂಗೆ 16 ಗಂಟೆ ವಿಶ್ ಮಲ್ಪೊಡತ್ತ ಅಂಚ ಅದು ವೆಯ್ಟ್ ಮಲ್ತೊಂದುಲ್ಲೆ 16 ಗಂಟೆ ಆರೆ 5 ನಿಮಿಷ ಉಂಡು ಅಂಚದು ವೆಯ್ಟ್ ಮಲ್ತೊಂದಿತ್ತೆ ಸೊ ಸಾಕ್ಸ್ ಉಂಡು ಸ್ಪೆಕ್ಸ್ ದೊಟ್ಟಿಗೆ ಸಾಕ್ಸ್ ದೀತೆ ಅವೇನು ಇಗ್ನೋರ್ ಮಲ್ಪಲೆ ಸಾಕ್ಸ್ ಸೊ ಅವೇನು ಇಗ್ನೋರ್ ಮಲ್ಪಲೆ ಯಾನ ಟೈಮಿಂಗ್ಸ್ ತೋಜ್ಪ ಅಂದುಲ್ಲೆದೆ 16 ಗಂಟೆ ಏತು ಬರ್ತುಂಡು ಪಂದ್ ಬೊಕ್ಕ ಇಂಕ್ಲು ಗೊತ್ತಾಡತ್ತೆ ಇಂಕ್ ಸ್ಟೇಟಸ್ ಪೂರ ಸೆಟ್ ಮಲ್ದಿದ್ದಿತ್ತೆ ನೆಟ್ ಆಫ್ ಮಲ್ತು ಬೊಕ್ಕ ಅವೆಲ್ಲ ಅಪ್ಲೋಡ್ ಮಲ್ಪುಡು ಇಂಚಿರ್ದು ವಿಶ್ಯುಲ ಮಲ್ಪುಡು ಅಂಚಾದ್ ಸೊ ಇತ್ತೆ ಎಲ್ಲ ಬಾಲೆಲ್ಲ ತಿರ್ತಿ ಜೆಪ್ಪುನಿ ಡಯ ಪಂಡ ಮಿತ್ತ ಐತೆ ಅಂಚಿಂಚು ಪೋನಾಗ ನನ್ನ ಜೋಕ್ಲು ಅಂಚಿಂಚು ಪೋರೆ ಸ್ಟಾರ್ಟ್ ಮಲ್ಪೇರು ಸೊ ಅಂಚಾದ್ ಬೆಡ್ಡ್ ಜೆಪ್ಪೆರೆ ಆಪುಜಿ ಬೂಂಡ ಬಂಗ ಆಪುಂಡು ಐಕಾದ್ ತಿರ್ತೆ ಜೆಪ್ಪುನಿ ಎತ್ತೆ ತಿರ್ತಿಲ ನೈಟ್ ಎಚ್ಚರಂಡ ಜೆತೊಂದು ಉಪ್ಪಿ ಹಿಜಿಂಡು ಓಲು ಉಪ್ಪೆನು ಪಂಡ್ರೆ ಆಪುಜಿ ಐಕಾದ್ ಸೊ ಎತ್ತೆ 16 ಗಂಟೆಲ ಆಂಡ್ ಹ್ಯಾಪಿ ಬರ್ಡೇ ಥ್ಯಾಂಕ್ ಯು ಲವನ್ಪುಜಿ ದಯ್ಯ ನನ್ನ ಗೆನ್ಪಿನ ಇಜ್ಜಿಯ ನೀತು ಸೋಪುಡು ವಿಷಾರ ತಂದು ಹ್ಯಾಪಿ ಬರ್ಡೇ ಆತೇನಾ ಅದೇ ಸೊ ಹಸ್ಬೆಂಡ್ ವಿಶ್ ಮಾಡ್ತೆ ನನ್ನ ಎಲ್ಲ ಜಪ್ಪನಿ ಗುಡ್ ನೈಟ್ ಕಾಣ್ತಿಕ್ವೆ ಗೈಸ್ ಬರ್ಡೇ ಬಾಯ್ ನನ್ನೆಲ್ಲ ಲಕ್ಲಿ ನಾನೇ ಬರ್ತಡೇ ಒಂದು ಬಾರಿನ್ವ ಇದನ್ನು ಮೊಲ್ಕಿನ್ನಿಗೆ ಒಬ್ಬ ಒಂದಿಲ್ಲ ಬೊಗ್ರು ನಮ್ಮನೊಟ್ಟಿಗೆ ಅಪ್ಪ ದಾದೆ ಹೋಯ್ತು ಬನ್ನಿ ಅಪ್ಪ ಲಕ್ಕಾಳೆ ಪೋಲೆ ಮೀಲೆ ಬನ್ನಿ ಲಕ್ಲಿ ಫಸ್ಟೇದುಲ್ಲ ಬಾಳೆ ದಮ್ಮಿರ್ಮ ಅಲ್ಲ ಅಂಬೇನತ್ತಲ್ಲ ಬೇತಾವನ್ನುಂಡು ಬೇರೆ
So happy birthday. Happy birthday. Happy birthday. Happy birthday. Magi tupi. Button phone. Birthday boy. Yeah, birthday boy. ಒಂದು ನಿಮಿಷ ಪಡು ಎಂತಲ್ಲಿ ಬರ್ಡೇ ಬಾಯ್ ಅಂತ ಎಂತಿದ್ದು ಕೊಳ್ಳೆಗೆ ಅಯ್ಯೋ ನನ್ನ ಮೊಬೈಲ್ ಇತ್ತು ಬೂಟ್ ಬರ್ಡೇ ಬಾಯ್ ಆಗಿತ್ತೆ ಮುಪ್ಪ ಸಾರ ಖರ್ಚಾಯ್ತು ಎನ್ನೆಲ್ಲ ಕಡುಂಜಿ ಸ್ಮಾಲ್ ಗಿಫ್ಟ್ ಒಕ್ಕ ಬಯ್ಯ ಮುಟ್ಟ ಕಾಸುಲ್ಲ ಎನ್ನೆಲ್ಲ ಕಳಿ ಸ್ಮಾಲ್ ಒಂದು ನಿಮಿಷ ಗೆಸ್ ಮಾಡ್ತದೆ ತಾತ ವೆಯ್ಟ್ ಒಂದ್ಸಲಿ ಒಂದು ನಿಮಿಷ Thank you. ನಾನು ಒಂಜಿ ತಿರ್ತದೀಟಿನ ಗಿಫ್ಟ್ ಬಾಕಿ ಉಂಡು ಅವೆಲ್ಲ ಕೊರ್ಪೆಸು ಹಸ್ಬೆಂಡ್ ಕಾಲ್ ಬರ್ತನ ಅಂಚಾದಾರ್ ಕಾಲ್ಡ್ ಪಾತೆರೊಂದುಲ್ಲೆರ್ ಯಾನ್ ನೆಕ್ಸ್ಟ್ ಗಿಫ್ಟ್ ನರೆಗ್ ದೆತ್ತು ದೀಪೆ ಸೊ ಮಸ್ತ್ ಎಕ್ಸೈಟೆಡ್ ಆದುಲ್ಲೆ ಬೊಕ್ಕ ನಮ್ಮತ್ ಎಕ್ಸೈಟೆಡ್ ಆಂಜೋನಕ್ಲೆಗ್ ಇಪ್ಪುಜಿ ಅಕ್ಲೆ ಸರ್ಪ್ರೈಸ್ ಆಂಡ್ ಎಂಚ ರಿಯಾಕ್ಟ್ ಮಲ್ಪೊಡು ಬಂದೆಲ್ಲ ಗೊತ್ತು ಉಪ್ಪುಜಿ ನಮ್ಮ ಅಂಡ ಮಸ್ತ್ ಖುಷಿ ಆಪ ಅಕ್ಲೆಗ್ ಎಂಚಿನ ಮೈಂಡೆಡ್ ಬಲಿಪುಂಡು ನಮಗೆ ಗೊತ್ತಾಪುಜಿ ಆಂಡ ನಮ್ಮ ಖುಷಿಗೆ ನಮ್ಮ ಅಕ್ಲೆಗ್ ಕೊರ್ಪಿನಿ ಯಾನ್ ಎನ್ನ ಖುಷಿಗೆ ಎನ್ನ ಹಸ್ಬೆಂಡ್ ಗಿಫ್ಟ್ ಕೊರ್ನಿ ಆರ್ ಅವೇನು ಎಕ್ಸ್ಪೆಕ್ಟ್ ಮಲ್ಪುಜೇರು ಆರ್ ಖುಷಿ ಇಟ್ಟಿತ್ತು ನಾವೇ ಎಕ್ಸ್ಪೆಕ್ಟ್ ಮಲ್ಪುನಿ ಬೊಕ್ಕ ಅಂದು ಗಿಫ್ಟ್ ಪೂರ ಆರ್ ಎಕ್ಸ್ಪೆಕ್ಟ್ ಮಲ್ಪುಜೇರು ಎನ್ನ ಖುಷಿಗೆ ಅರ್ಧೆ ತೊನ್ವೇರು ಬೊಕ್ಕ ಯಾನ್ ತೀರ್ತು ದೀದಿತ್ತೆ ಈ ಎಲಿತ ರಾಪಟೋಡು ಪೂರ ಅವಳು ಕಜಾವ್ ಮಲ್ತದಿತ್ತಂದು ಸೊ ಅಂಚಾದ ಅವೇನು ಕ್ಲೀನ್ ಮಲ್ತದಿತ್ತೆ ಗಿಫ್ಟನ್ನು ಕೊರೋಡು ಎಲ್ಲಿದ್ದೇನೋ ಪೂರ ಪ್ಲಾನ್ ಫ್ಲಾಪ್ ಮಾಡ್ತೀನಿ ಹೈಟ್ ಬರುತ್ತೆ ನಿಮಿಷ ಗಿಫ್ಟ್ ಓಪನ್ ಮಾಡ್ತೀವಿ ಓಪನ್ ಮಾಡ್ತೀವಿ ಬಪ್ಪರೇ ಬಲಿ ಉಂಟ್ಲೆ ಒಂದು ನಿಮಿಷ ತೂಲೆ ಬಾಲ್ಯದ ಮೊನೆ ತೆಚ್ಕೋವಚ್ಚಿ ಈ ಕಿನ್ನಿನ ಪಾತ್ರ ಒಂದು ಉಂಡತ್ತ ತಿರ್ಗಾಲೆಗೆ ಪ್ರತೀಪ್ ದಯಾನಂದ ಅವು ಇದು ನಮ್ಮ ಪಿಗ್ಗಿ ಬ್ಯಾಂಕ್ ಕಾಸು ಪಾಡ್ದು ಏತು ಪಾಡ್ದಾರ ಅವೇನು ಮಲ್ತದು ಐಕೆ ಮನ್ನಿ ಈ ಸತಿ 1 ಲಕ್ಷ ಅದನ್ನು ಮಲ್ಪೊಡು ಒಂದು ಸೇವಿಂಗ್ಸ್ ಸ್ವಲ್ಪ ಇಂಚಾನ್ ಇಷ್ಟ ಅಂದ ಕೊಡೊಂಜಿ ಅವು ತುಲೆ ಮಲ್ಲ ತುಲೆ ಬೊಕ್ಕೆ ಎಲ್ಲಿಯೇ ತುಲೆ ಎಲ್ಲ ಶೂಟ್ ಮಲ್ತೊಂದುಲ್ಲಿ ವಿಡಿಯೋ ಏತು ದಿನ ಏತು ಅರಸಾಸ ಮಾಡ್ದು ನಿಕ್ಲೇನು ಮಂಗೆ ಮಲ್ತದ್ದು ಓದ್ತೀನಿ ದಾದ ಗೊತ್ತುಂಡು
పోయిన ಗೊತ್ತುಂಡು ದೂರ పోయిನ ಗೊತ್ತುಂಡ ಬ್ಲೂ ಬರ್ತಾನೆ ಅವಳು ಬೇತೆ ಕಲೆಕ್ಷನ್ ಏನು ಇತ್ತೀಚೆ ಬೇತೆ ಕಲರ್ ಇಂಕ್ ಬೋರ್ಡಿನ ಕಲರ್ ಇತ್ತೀಚೆ ಇಷ್ಟ ಅಂಡ ಅವೈಕು ಪೆನ್ನು ನವೀನ ಕೊರ್ತು ಮಂಗಿ ಅಲ್ತದು ಅಕ್ಕನ್ನು ಕೊರ್ತೀನಿ ಎಂದು ಅವು ತೂಲೆ ಅಪ್ಪುಲ ತೂಪೆ ಅಮ್ಮೀರ್ ದಾದ ದೆಪ್ಪೇರು ಎತ್ತಾಡು ಬರ್ಪೇರ್ ಸೈಕ ಅಂದಲ್ಲ ಎತ್ತಾಡು ಕೊರ್ಪುಲಕ ಇಷ್ಟ ಅಂದ ಸರಿ ಬಲ್ಲೆ ನಾಟಕದಲ್ಲಿ ಕಾಣಿಸ್ತಿ ಇಷ್ಟ ಅಂದ ಓಕೆ ಥ್ಯಾಂಕ್ ಯು ಐಸ ಅಯ್ಯೋ ಸೊ ಗಿಫ್ಟ್ ಕೊರ್ಗೆ ಮುಲ್ದಿತ್ತೇನೆ ಹೋಯ್ತೇನೆ ಯಾನೇ ದೆತ್ತಿಯೋಡು ಅರೆ ಒಂತ ಅರ್ಜೆಂಟ್ ಬೇಲೆ ಎತ್ತಾನೆ ಬೇಲೆ ಪೋರೆತ್ತಾನತ್ತ ಆ ಟೈಮ್ ಇತ್ತು ವರ್ಮ ಗಂಟೆ ಆಡು ಅಂಚ ಒಂತ ಲೇಟ್ ಆಡು ಅವರಿಗೆ ಪೋಯರೆ ಅಂಚ ರಪ ರಪ ಕೊರಿಯೆ ಕೊರ್ಪುನ ರೀತಿಯ ನೆನ್ನದಿಲ್ಲ ಕಾತಿದ್ದೆವು ಅದಾದ ನಮ್ಮ ಸೈಡ್ ಬರ್ಲಕ್ಕಾಗ್ತಾನೆ ಅಂಡಲ್ಲರಿಗೆ ಇಷ್ಟ ಆಂಡು ಸಕ್ಸಸ್ ಆಗಿ ನೆಕ್ಸ್ಟ್ ಇತ್ತೆ ಸೊ ಒಂದಿತ್ತೆ ಒಂದು ವೀಡಿಯೋ ಪಾಡ ನೆಕ್ಸ್ಟ್ ಈ ದಿನ ಎಂಚೆತ್ತಂಡೆ ಅವಳ ಬೊಕ್ಕ ಬೇತೆ ವೀಡಿಯೋ ಪಾಡ ನಾನು ಸೊ ಏನೇನು ದಿನ ಅಂಜಿ ಗಿಫ್ಟ್ ಪೂರ ಕರಿಯಾನೆ ಹೊಲ್ದಿತ್ತೀರು ಶಾಲ್ ದಂಜಂಗಿ ಬೊಕೊಂಜ ಮೂಲ್ದಿತ್ತ ಪಿಗ್ಗಿ ಬ್ಯಾಂಕ್ ಇತ್ತದ ನಾನು ಏನು ಇನ್ಸ್ಟಾ ಪೇಜ್ ಒಂಜಿತ್ತು ಸೊ ಆಕ್ಲೇಡ ಬಂದು ಬೇಗ ಬೈದಂಡು ಪೂರ ವೀಡಿಯೋಸ್ ತೂತಾರೆ ನಿರ್ದುಂಡು ಪಾಡ್ದಾನು ಗಿಫ್ಟ್ ಪರ್ಚೇಸ್ ಮಾಡ್ಕೊಂಡು ಪೂರ ವೀಡಿಯೋ ಪಾಡ್ದಾನು ಸೊ ಇನ್ನಿತ ಬ್ಲಾಗ್ ಇಷ್ಟ ಲೈಕ್ ಮಾಡಿ ಶೇರ್ ಮಾಡ್ತೀವಿ ಸಬ್ಸ್ಕ್ರೈಬ್ ಮಾಡ್ತೀವಿ ರೇಟ್ ಜಾಸ್ತಿ ನಾನು ಎಕ್ಸೈಟೆಡ್ ಆಗುತ್ತೆ ಸೊ ಮತ್ತೆ ಅಂಚ ರಂಜಿ ಗಿಫ್ಟ್ ಪೂರ ತುದ್ದು ಖುಷಿ ಅಂಡರಿಗೆ ಬೈರು ಸೊ ಸಿಕ್ಕ ನಾನು ನೆಕ್ಸ್ಟ್ ಬ್ಲಾಗ್ ಸಿಕ್ಕು ಬಾಯ್